ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಎಂಚೊಲ್ಲರ್ ಇನ್ನಿತ ರೆಸಿಪಿ ಬತ್ತದು ಚಳಿಕ್ ಬರ್ಸಾಗ್ ಬೆಚ್ಚ ಬೆಚ್ಚ ಲೆಮನ್ ಕೊರಿಯಾಂಡರ್ ಸೂಪ್ ಬಲ್ಲೆ ನಿಕ್ಕೊಲ್ಲ ಟ್ರೈ ಮನ್ಪುಲೆ ಎನ್ನೊಟ್ಟಿಗೆ ಯಾನ್ ಮುಲ್ಪ ಫಸ್ಟ್ಗ್ 2 ಚಮಚದಾತ ಎಣ್ಣೆ ಪಾಡಿಯೆ ಎಣ್ಣೆ ಬೆಚ್ಚೈನಿರ್ಬೇಕು ಕ್ಯಾನ್ ಮುಲ್ಪ 1 ಇಂಚಿದಾತ್ ಶುಂಠಿಗೆ ತಂದೆ ಶುಂಠಿನ ಸಣ್ಣ ಕಟ್ ಮಲ್ದೆ ಬೊಕ ಏಲಿರ್ದು ಎಡ್ಮ ಬೆಳ್ಳುಳ್ಳಿಗೆ ತಂದೆ ಬೆಳ್ಳುಳ್ಳಿನ ಅಂಚನೆ ಎಲ್ಲಿಲ್ಲಾಗ ಮಸ್ತ್ ಕಟ್ ಮಲ್ದೆ ಬೊಕ ಒಂಜಿ ನೀರುಳ್ಳಿನ ಮಸ್ತ್ ಕಟ್ ಮಲ್ದೆ ಒಂದು ಈತ್ ಮಾತ ಪಾಡ್ನಿರ್ಬೇಕು ಯಾನು ಒಂಚೂರು ಫ್ರೈ ಮಲ್ತೊಂದುಲ್ಲೆ ಒಂದು ಫ್ರೈ ಆಯ್ನಿರ್ಬೇಕು ಯಾನ್ ಮುಲ್ಪ ಕೊತ್ತಂಬರಿ ಸೊಪ್ಪುದ ದಂಟಿಗೆ ತಂದೆ ಒಂದು ದಂಟು ಪಾಡ್ನಿರ್ದ ಹತ್ರ ಸೂಪ್ದ ಫ್ಲೇವರ್ ಮಸ್ತ್ ಎಡ್ಡೆ ಅದು ಬರ್ಪುಂಡು ಅದಕ್ಕೋಸ್ಕರ ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ಕ್ಯಾರೆಟ್ಗೆ ತಂದೆ ನಿಕ್ಕಲಿಗೆ ವೆಜಿಟೇಬಲ್ಸ್ ಏತ್ ಬೋರ್ಡ್ ಆತ್ ಪಾಡೋಲಿ ಯಾನ್ ಮುಲ್ಪ ಒಂಜಿ 3-4 ಚಮಚದಾತ್ ಪಾಡಿಯೆ ಕ್ಯಾರೆಟ್ ಪಾಡ್ನಿರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ಕ್ಯಾಬೇಜ್ಗೆ ತಂದೆ ಕ್ಯಾಬೇಜ್ ಅಂಚನೆ 3-4 ಚಮಚದಾತ್ ಪಾಡಿಯೆ ಕ್ಯಾಬೇಜ್ ಒಂದು ಮಾತ ಜಾಸ್ತಿ ಫ್ರೈ ಆವೊಡುಂದಿಚ್ಚಿ ಚೂರು ಫ್ರೈ ಮಲ್ತಂಡ ಯಾವುದು ಏರ್ ಮತ್ತೆ ಅನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪನೆ ತೂವೊಂದುಲ್ಲೆರ್ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಐದಕ್ಕೆ ಯಾನ್ ಮುಲ್ಪ ನಮಕ್ ಏತ್ ನೀರು ಪಾಡೋಡು ಏತ್ ನೀರು ಬೋಡು ಆತ ನೀರು ಪಾಡೋಡು ಯಾನ್ ಮುಲ್ಪ 3 ಕಪ್ಪುದತ್ತು ನೀರು ಪಾಡಿಯೆ ಬೊಕ್ಕ ಯಾನ್ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು ಪಾಡಿಯೆ ಯಾನ್ ಮುಲ್ಪ ಕಾರ್ನ್ ಫ್ಲೋರ್ದ ಸ್ಲರಿ ರೆಡಿ ಮಲ್ತೊಂದುಲ್ಲೆ ಯಾನ್ ಮುಲ್ಪ 1/2 ಚಮಚದಾತು ಕಾರ್ನ್ ಫ್ಲೋರ್ಗೆ ತಂದೆ ನೆಕ್ಕೆ ಯಾನ್ ಮುಲ್ಪ 4 ಚಮಚದಾತು ನೀರು ಪಾಡೊಂದುಲ್ಲೆ ದೆನ್ ಎಡ್ಡೆ ಮಿಕ್ಸ್ ಮಲ್ಪೊಡು ಒಂಜಿ ಲೈಟ್ ಗಂಟು ಉಪ್ಪೆರೆ ಬಲ್ಲಿ ಒಂದು ಏನು ರೆಡಿ ಮಲ್ತದ್ದು ಸೈಡ್ ದಿಯೆ ಇತ್ತೆ ಯಾನ್ ಮುಲ್ಪ 1 ಚಮಚದಾತ್ ಪೆಪ್ಪರ್ ಪೌಡರ್ ಪಾಡಿಯೆ ಖಾರ ನಿಕಲಿಗ್ ಏತ್ ಬೋರ್ಡ್ ಆತ ಪಾಡ್ಲೆ ಅಡ್ಜಸ್ಟ್ ಮಲ್ತದ್ದು ಪಾಡೋಲಿ ಯಾನ್ ಮುಲ್ಪ 1 ಚಮಚದಾತ್ ಪಾಡಿಯೆ ಇತ್ತೆ ಯಾನ್ ಮುಲ್ಪ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಲಾಸ್ಟಿಗೆ ಯಾನ್ ಮುಲ್ಪ ಅರ್ಧ ಲಿಂಬೆ ಪುಳಿತ ಜ್ಯೂಸ್ ಪಾಡೊಂದುಲ್ಲೆ ಒಂದು ಮಾತ ಎಡ್ಡೆ ಮಿಕ್ಸ್ ಮಲ್ಪೊಡು ಒಂದಿತ್ತೆ ಎಡ್ಡೆ ಬಾಯ್ಲ್ ಆವೊಂದುಂಡು ನಿಕ್ಕೊಲ್ಲ ಟ್ರೈ ಮಲ್ಪುಲೆ ಇಲ್ಲಾಡ್ ಲಾಸ್ಟಿಗೆ ಯಾನ್ ಮುಲ್ಪ ಕಾರ್ನ್ ಫ್ಲೋರ್ದ ಸ್ಲರಿ ಪಾಡೊಂದುಲ್ಲೆ ಕಾರ್ನ್ ಫ್ಲೋರ್ದ ಸ್ಲರಿ ಪಾಡ್ನಿರ್ದ ಹತ್ರ ಸೂಪ್ ಒಂಚೂರು ಥಿಕ್ನೆಸ್ ಬರ್ಪುಂಡು ಅದಕ್ಕೋಸ್ಕರ ಸೂಪ್ ರೆಡಿ ಆಂಡ್ ನಿಕ್ಕೊಲ್ಲ ಟ್ರೈ ಮಲ್ತಡ್ ಪಲ್ಲೆ ಕಮೆಂಟ್ಸ್ ಎಂಚಾತನ್ ಪಂದ್ ವಿಡಿಯೋ ಇಷ್ಟ ಆದಿತ್ನ ಪ್ಲೀಸ್ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್.